ಪೂರಕ್ಲೆಲ ಸೊಲ್ಮೆಲು. ಯಾನು ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ ಎಟ್ಟಿಲ ಕಡ್ಲೆಲ ಆಜಾವ್ಗ. ನಿಕ್ಲೆಗ್ ಇಷ್ಟ ಆಂಡ ಆಯ್ನಾತ್ ಜನಕ್ ಶೇರ್ ಮಲ್ಪ್ಲೆ, ಅಂಚನೆ ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತೂಲೆ. ಸಬ್ಸ್ಕ್ರೈಬ್ ಮಲ್ಪರೆ ಮರಪೊಚ್ಚಿ. ಮುಲ್ಪ ತುಲೆ ಒಂಜಿ ವಾಟಿದಾತ್ ಯಾನ್ ಮಲ್ಲ ಒಂತೆ ಮಲ್ಲ ಸೈಜ್ ಎಟ್ಟಿ ದೆತೊಂದೆ ಉನ್ಗೆಲ್ ಎಟ್ಟಿ. ಅಂಚನೆ ಒಂಜಿ ವಾಟಿದಾತ್ ಕಡ್ಲೆ ಬೊಲ್ದು ಕಡ್ಲೆ ಅವೆನ್ ಬೊದುಲ್ಪದ್ ದುಮ್ನಾನಿ ಬೊದುಲ್ಪದ್ ಇದಿತ್ತೆ ಬೊಕ ಅವೆನ್ ಬೇಯ್ಪದ್ಲ ರೆಡಿ ಮಲ್ತಿಯೊಂಡೆ. ಇಂಚಿಡ್ ಯಾನ್ ಒಂಜಿ ಪ್ಯಾನ್ಗ್ ಒಂತೆ ಎಣ್ಣೆ ಪಾಡ್ಯ. ನೆಕ್ಕಿತ್ತೆ ಯಾನ್ ಸಣ್ಣ ಸಣ್ಣ ಮೂರ್ದಿನ ಶುಂಠಿಲ ಬೆಳ್ಳುಳ್ಳಿಲ ಪಾಡ್ಯ. ಶುಂಠಿ ಒಂಜಿ ಎಲ್ಯ ತುಂಡಿ ಆವು ಬೊಕ ಬೆಳ್ಳುಳ್ಳಿ ಐನೆರ್ದ್ ಆಜೇರಿ ಬೆಳ್ಳುಳ್ಳಿ. ಉಂದೆನ್ ಚೂರು ಪೊತ್ತುದು ಹಾಕಿನ ಮಲ್ಲ ನೀರುಳ್ಳಿ ಆಂಡ ಒಂಜಿ ಎಲ್ಯ ನೀರುಳ್ಳಿ ಆಂಡ ರಡ್ಡ್ ಅವೆನ್ ಸಣ್ಣ ಮೂರ್ದು ನೆಕ್ ಪಾಡೊಡು. ಅವೆನ್ಲ ಚೂರು ನಮ ಇಂಚನೆ ಪೊತ್ಪೊಡು. ಉಂದೆನ್ ಚೂರು ಪೊತ್ತುದು ಆಕಿನ ನಮ ಚೂರು ಬೇವ್ರೆನ್ ಪಾಡ್ಗ ನೆಟ್ಟ್. ಬೇವ್ರೆ ಪಂಡ ಒಂಜಿ ಎಡ್ಡೆ ಕಮ್ಮೆನ ಕೊರ್ಪುಂಡು ಸುಕ್ಕಗ್. ಉಂದೆನ್ ಚೂರು ಪೊತ್ತುದು ಆಕಿನ ನಮ ಒಂಜಿ ರಡ್ಡ್ ಮಲ್ಲ ಮಲ್ಲ ಟೊಮೆಟೊನು ಮೂರ್ದು ಪಾಡ್ಗ. ಅವೆನ್ಲ ಚೂರು ಇಂಚನೆ ಬೆರವೊನ್ಗ ಎಣ್ಣೆದೊಟ್ಟಿಗೆ ಇಂಚನೆ ಚೂರು ಪೊತ್ಪೊಡು ಎಣ್ಣೆಡ್. ಮುಲ್ಪ ಬೊಕ ಯಾನ್ ಇತ್ತೆ ನೆಕ್ಕ್ ಮಂಜಲ್ದ ಪುಡಿ ಚೂರು ಪಾಡೊಂದುಲ್ಲೆ. ಮಂಜಲ್ದ ಪುಡಿ ಒಂಜಿ ಅರ್ಧ ಚಮಚ ಯಾವು ಎಲ್ಯ ಚಮಚೊಡು. ಅವೆನ್ಲ ನಮ ಇಂಚ ಒಟ್ಟಿಗೆ ಬೆರವುಗ. ಇತ್ತೆ ನಮ ನೆಕ್ಸ್ಟ್ ನೆಕ್ಕ್ ಉಪ್ಪು ಪಾಡ್ಗ. ತುಲೆ ಉಪ್ಪು ಪಾಡೊಂದುಲ್ಲೆ ಒಂತೆ ಯಾವು. ಎಟ್ಟಿಡ್ಲ ಉಪ್ಪು ಇತ್ತಂಡ ಅಂಚ ಪಂದಂತೆ ಕಮ್ಮಿನೆ ಉಪ್ಪು ಪಾಡ್ನಾಂಡ್. ಉಂದೆನ್ ಇತ್ತೆ ಮುಚ್ಚಳ ಮುಚ್ಚಿದ್ ಒಂತೆ ಪೊರ್ತು ಬುಡ್ಕ. ಒಂತೆ ಪೊರ್ತು ಆಕಿನ ತುಲೆ ಟೊಮೆಟೊ ಬೇಯ್ದುಂಡು ಇತ್ತೆ. ಒಂತೆ ಟೊಮೆಟೊಲ ಇಂಚ ನಮ ಮೆದು ಮಲ್ತೊನೊಡು ಇಂಚ ಚೌಂಟುಡು. ತುಲೆ ಇಂಚ ಮಲ್ತೊಂಡಾಂಡ್. ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ತ್ ನಿಕ್ಲೆನ ಅಭಿಪ್ರಾಯ ಪನ್ಲೆ, ಬೊಕ ಆಯ್ನಾತ್ ಜನಕ್ ಶೇರ್ ಮಲ್ಪ್ಲೆ. ಇತ್ತೆ ಮುಲ್ಪ ತುಲೆ ಯಾನ್ ಕೊತ್ತಂಬರಿದ ಪೊಡಿ ಪಾಡೊಂದುಲ್ಲೆ ಒಂಜಿ ರಡ್ಡ್ ಚಮಚದಾತ್ ಬೊಕ ಒಂಜಿ ಚಮಚದಾತ್ ಜೀರಿಗೆದ ಪೊಡಿ ಬೊಕ ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ. ತುಲೆ ಮುಲ್ಪ ಒಂಜಿ ಮೂಜಿ ಚಮಚದಾತ್ ಮುಂಚಿದ ಪೊಡಿ, ಖಾರ ಇತ್ತಂಡ ಕಮ್ಮಿ ಪಾಡ್ಲೆ. ಬೊಕ ಚೂರು ಒಂಜಿ ಕಾಲ್ ಚಮಚದಾತ್ ಗರಂ ಮಸಾಲ ಪೊಡಿ ಪಾಡ್ಯ. ಅವೆನ್ ಪೂರ ನಮ ಇಂಚ ಶೋಕು ಬೆರವೊನೊಡು. ತುಲೆ ಇಂಚ ಚೂರು ಪೊತ್ಪೊಡು ಒಂತೆ ಪೊರ್ತು. ಇತ್ತೆ ನೆಕ್ಕ್ ಯಾನ್ ಒಂಜಿ ರಡ್ಡ್ ಚಮಚದಾತ್ ಪುಳಿತ ನೀರು ಪಾಡ್ಯೆ, ಜಾಸ್ತಿ ಬೊರ್ಚಿ ಎಲ್ಯ ಚಮಚೊಡು ರಡ್ಡ್ ಚಮಚದಾತ್ ಯಾವು. ನಮ ಟೊಮೆಟೊಲ ಪಾಡ್ದ ನೆಟೆ. ಉಂದೆನ್ಲ ನಮ ಇಂಚ ಶೋಕು ಬೆರದು ಚೂರು ಮುಚ್ಚಳ ಮುಚ್ಚಿದ್ ಬುಡ್ಕ. ತುಲೆ ಒಂತೆ ಪೊರ್ತು ಆಕಿನ ಉಂದು ಶೋಕು ಬೆರದುಂಡು ಇಂಚನೆ. ಇತ್ತೆ ನಮ ಲುಂಬು ದೀತಿನ ಎಟ್ಟಿನ್ ಪಾಡ್ಗ. ಈ ಎಟ್ಟಿನ ಒಂಜಿ ಮೂಜಿ ಸಲ ಶೋಕು ಲುಂಬೊನೊಡು. ಬೊಕ್ಕ ತುಲೆ ಉಂದೆನೆಕ್ ಇಂಚ ಬೆರವೊನೊಡು. ನಮಕ್ ಉಂದು ಮಸ್ತ್ ಶೋಕು ಆಪುಂಡು ಎಟ್ಟಿಲ ಕಡ್ಲೆಲ ಆಜದಿನ. ಒಂಜಿ ಟೊಮೆಟೊ ಸಾರು ಇತ್ತಂಡ ಮಸ್ತ್ ಒಂಜಿ ಟೇಸ್ಟ್ದ ಒಂಜಿ ಕಜಿಪು. ನೆಕ್ಕಿತ್ತೆ ಒಂಜಿ ಲೋಟೆದಾತ್ ಯಾನ್ ನೀರು ಪಾಡ್ಯೆ ಎಲ್ಯ ಲೋಟೆಡ್ ಒಂಜಿ ಲೋಟೆ, ಮಸ್ತ್ ಬೊರ್ಚಿ ಈತ್ ಯಾವು. ಉಂದೆನಿತ್ತೆ ನಮ ಮುಚ್ಚಳ ಮುಚ್ಚಿದ್ ಗ್ಯಾಸ್ನ್ ಮೆಲ್ಲ ದೀದ್ ಮುಚ್ಚಳ ಮುಚ್ಚಿದ್ ಬುಡ್ಕ ಒಂತೆ ಪೊರ್ತು. ತುಲೆ ಒಂತೆ ಪೊರ್ತು ಆಕಿನ ಎಟ್ಟಿಲ ಶೋಕು ಬೇಯ್ತುದುಂಡು. ಇತ್ತೆ ನಮ ನೆಕ್ಕ್ ಬೇಯ್ಪ ದೀತಿನ ಕಡ್ಲೆನ್ ಪಾಡ್ಗ. ತುಲೆ ಕಡ್ಲೆಲ್ಲ ನೆಕ್ಕ್ ಬೆರವೊಡು. ಶೋಕು ಒಂಜೆಕೊಂಜಿ ಶೋಕು ಬೆರವನೆಟ್ಟ ನಮ ಇಂಚನೆ ಮಗ್ಪೊಡು. ಉಂದು ಮಸ್ತ್ ಶೋಕು ಆಪುಂಡು ಕಜಿಪು, ಗಂಜಿಗಳಂತೂ ಬಾರಿ ಶೋಕು ಆಪುಂಡು. ನಿಕುಲು ಖಂಡಿತ ವರ ಇಂಚ ಟ್ರೈ ಮಲ್ಪುಲೆ, ಆಯ್ನಾತ್ ಜನಕ್ ಶೇರ್ ಮಲ್ಪುಲೆ. ಇತ್ತೆ ಯಾನ್ ಮುಲ್ಪ ತುಲೆ ಒಂಜಿ ಅರ್ಧ ಕಪ್ ದಾತ್ ಅರ್ಧ ವಾಟಿದಾತ್ ತಾರೈ ಪೆರದೀತಿನ ಪಾಡ್ಯ. ಅವೆನ್ ನಮ ಇಂಚನೆ ಶೋಕು ಬೆರವೊಡು. ಬೆರದು ನಮ ಒಂತೆ ಪೊರ್ತು ಮುಚ್ಚಳ ಮುಚ್ಚಿದ್ ಬುಡೊಡು ಅವೆನ್. ಪಂಡ ತಾರೈ ಪಾಡ್ದ ಅಂಚ ಒಂಜಿ 5 ನಿಮಿಷ ನಮ ಮುಚ್ಚಳ ಮುಚ್ಚಿದ್ ಬುಡ್ಕ. ಒಂಜಿ 5 ನಿಮಿಷ ಆಕಿನ ತುಲೆ ಒಂಜಿ ಎಡ್ಡೆ ಕಮ್ಮೆನ ಬರೊಂದುಂಡು ಎಟ್ಟಿದ. ಅಂಚನೆ ಕಜಿಪುಲ ಈ ಆಜದಿನಂತೂ ಸೂಪರ್ ಆಪುಂಡು. ಯಾನ್ ನಿಕ್ಲೆ ಯಾನ್ ಪಂಡ ಗೊತ್ತಾವಂದು, ನಿಕ್ಲು ಖಂಡಿತ ವರ ಇಂಚ ಟ್ರೈ ಮಲ್ಪುಲೆ, ಮಸ್ತ್ ಶೋಕು ಆಪುಂಡು. ನೆಕ್ ಚೂರು ಲಾಸ್ಟ್ ಕಡೇಟ್ ನಮ ಒಂತೆ ಕೊತ್ತಂಬರಿ ಸೊಪ್ಪು ಪಾಂಡ ಆಂಡತುಲೆ ನಮ್ಮ ಎಟ್ಟಿಲ ಕಡ್ಲೆಲ ಆಜದಿನ ರೆಡಿ ಆಂಡ್. ತುಲೆ ಶೋಕು ಆದ್ ಬೈದುಂಡು. ನಿಕ್ಲೆಗ್ ಇಷ್ಟ ಆಂಡಂದು ಎನ್ನುವೆ. ಇತ್ತೆ ನಮ ಉಂದೆನ್ ಒಂಜಿ ಪ್ಲೇಟ್ಗ್ ದೆತ್ತೊನ್ಗ. ತುಲೆ ತುಲೆ ಒಂಜಿ ಪ್ಲೇಟ್ಗ್ ಇತ್ತೆ ಮಸ್ತ್ ಡ್ರೈ ಆದ್ ಒಂತೆ ಪೊರ್ತು ಆಕಿನ ಚೂಚೂರು ಚಪ್ಪೆ ಆವೊಂದು ಬತ್ತಿಲಕ್ಕನೆ ಅವು ಡ್ರೈ ಆವೊಂದೇ ಪೋಪುಂಡು. ತುಲೆ ತೂನಗನೆ ಗೊತ್ತಾಪುಂಡು ಬಾರಿ ಶೋಕಾದ್ ಬೈದುಂಡು ಕಜಿಪು. ಅವು ಯಾನ್ ಪನ್ಪುನವೆಡ್ಲ ನಿಗುಲು ವರ ಖಂಡಿತ ಇಲ್ಲ ಟ್ರೈ ಮಲ್ತುದು ಎಂಕ್ ನಿಕಲ್ನ ಅಭಿಪ್ರಾಯನ್ ಪನ್ಲೆ. ಧನ್ಯವಾದ.